Hii Lovebirdz Family guys, good evening ಮಾತಿರಗಲ್ಲ ಏನಿತ ವ್ಲಾಗ್ ಡೈಲಿ ರೂಟೀನ್ ವ್ಲಾಗ್ ಹೋಯ್ತಾ ಫಸ್ಟಿಗೆ ನಮ್ಮ ಮಾಮ್ಸ್ ಕಿಚನ್ಗೆ ಬೈದೆ ಬೇಗನೆ ಬೈದೀನಿ ಮಾಮ್ಸ್ ಕಿಚನ್ಗೆ ಅಂತ ಬೇಲೆ ಪುರ ಬೇಗನೆ ಬಂದು ಪೋಡು ಅಂತಂದು ಸೊ ಗೊತ್ತುಜಿ ದಾಲಪಿದೆ ಪುರ ಪೋಯರು ಪಂಚ ಸರಿ ಗೈಸ್ ಏನಿತ ವೀಡಿಯೋ ಸ್ಟಾರ್ಟ್ ಮಾಡ್ಬಾರ್ದು ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತಿಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಾನೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಕೂಡ ನಿಕ್ಲೆ ಗೊತ್ತಿತ್ತಿಜಿಡ ನಮ್ಮ ದೊಂಬುದ ವೀಡಿಯೋಸ್ ಪುರ ತೂಲೆ ಮಾತ ಬೆದ್ಮೆದಿ ಮಾಡ್ದು ಜೋಕಲ್ನ ಫುಡ್ಡು ಅಂಚನೆ ಮಸಾಲಾ ಪೌಡ್ರ್ ಹೆಲ್ದಿ ಲಡ್ಡೂಸ್ ಇದು ಮಾತ್ರ ಅವೈಲೇಬಲ್ ಉಂಟು ಸೊ ಈ ಪ್ರಾಡಕ್ಟ್ಸ್ ಪೂರ ಬೋರ್ಡ್ ಇತ್ತಂಡ ಸ್ಕ್ರೀನ್ ಬರೋದು ಪೂರ ನಂಬರ್ಗೆ ಇತ್ತನೇ ಕಾಂಟ್ಯಾಕ್ಟ್ ಮಾಡ್ಲೆ ಬೈ ಮಂಪ್ಲೆ ಸಪೋರ್ಟ್ ಮಂಪ್ಲೆ ಗೈಸ್ ಈಟಲ್ಲಿ ಮನೊಂದು ಇಂಥ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಬೋದತ್ತೆ ಸುರುಗಿತೆ ಮಾಮ್ಸ್ ಕಿಚನ್ಗೆ ಬರ್ಪೆ ಮಾಮ್ಸ್ ಕಿಚನ್ಗೆ ಬರ್ತದೆ ನಮ್ಮ ಬೇರೇನು ಪೂರ ನಮ್ಮ ಸ್ಟಾಫ್ ನಕ್ಲೆ ಪಂಗು ಪೋಪೆ ಸಾನ್ವಿ ಲಕ್ಕದಿದ್ದೇರು ಅಂಚೆ ಅದು 6 ಲಕ್ಕ ಹೊಡೆದು ಈ ಬೇಲೇನು ಪೂರ ಮುಗಿತು ಪೋಡಿಯಾನೆ ಸೊ ಇನ್ನು ನಮಗೆ ನೀರುಳ್ಳಿದ ಮರ್ದುಂಡು ಅಂಚನೆ ಮನಾರ ಪೂರ ರೆಡಿ ಆಗ್ತಾನೆ ಒಬ್ಬಕ್ಕೆ ನಿಕ್ಲಿಗೆ ಅಂತ ತೋಚ್ಪಾವೆ ಪ್ಯಾಕಿಂಗ್ ಪೂರ ಮಲ್ಪುನ ಮನಾರ ಪಂಡ ಮಲ್ಲ ಮಾರ್ದು ಪೆದ್ಮೆ ದಿನ ಮಲ್ಲ ಮಾರ್ದವು ಸೊ ಎರೆ ಮತ್ತು ಬೆರಿ ಬೇನೆಂಡು ಹಾಕಲೆಗೆಲ್ಲ ಅವು ಯೂಸ್ ಹಾಕೊಂಡು ಸೊ ಅಕ್ಕಳು ಬರೋ ನಡೆ ಅಂತ ಬೊಕ್ಕ ಪೂರ ಪ್ರಿಪೇರ್ ಮಾಡಿ ತೋಚ್ಪಾವೆ ನಿಕ್ಲಿಗೆ ನಂಗೆಲ್ಲ ಸಾನ್ ಬಾಬಾ ಲಕ್ಕಿಯರು ಲಕ್ಕದಿತ್ತೆ ಕೂಲ್ದೆ ಕರೆ ಗೊಬ್ಬ ಒಂದಿಲ್ಲ ಇರ್ತಿಲ್ಲ ಎಂಕ್ಲೇನ್ ಅದೇ ಸರ್ ಅದಕ್ಕೆ ಹಾಂ ಹಿಂದೆ ಅಲ್ಪ ದೆಕ್ಕುವೆ ಮುಲ್ಪ ದೆಕ್ಕುವೆ ಈತ ಹೋಲ್ ದೆಕ್ಕುವಾರು ಹೋಲು ಗೈಸ್ ಆಶಾಂಟಿ ಬೈದಿರವಳು ಹಿಂಗೆಲ್ಲ ಸಾನ್ ಬಾಬಾ ಆಶಾಂಟಿಡ ಪಾತೆರ್ದು ಬರ್ಪೇರಿಗೆ ಎಂಚಿನ ಕಷ್ಟ ಸುಖ ಪಾತೆರ್ದು ಬರ್ಪ ತೂಪೆ ಪೋ ಪಾತೆರ್ ದಾದ ಪಾತೆರ್ವಾ ಹಾಂ ದಾದ ಪಾತೆರ್ವಾರು ಕಲ್ಲು ದಾದೆ ಎರಡು ದಾದನ ಪಾತೆರ್ರಂಡಿಗೆ ಡೀಲಿಂಗ್ ಮಲ್ಪರಂಡಿಗೆ ದಾದನ ಹೋಯ್ತೆ ಹಾಂ ಹಾಂ ಹಿಂದೆ ಕೂಲ್ ದೆಕ್ಕಲೆ ಮಗ್ಗ ಇಜ್ಜಿ ಕೂಲ್ ದೆಕ್ಕದಾತ ಜಿ ಆ ಸಾಟಿಗೆ ಎಲ್ಲ ಕೂಲ್ ದೆಕ್ಕದಾರ ಅಂದು ದೆಕ್ಕಲಿ ಬೋಕ ಏತ್ ಬೇಲಂಡಿ ಇಂಜಿನಲ್ಲಿ ಹಿಂದೆ ತುಲ ನಾಪುಜಿಂದೆ ಫಸ್ಟ್ ದೆಕ್ಕಲಿ ಹಿಂದೆ ಪತ್ತವನ್ವಾ ಇರ್ ದೆಕ್ಕಲಿಂದೆ ಫಸ್ಟ್ ಹಾಂ ಎಂಚು ದೆಕ್ಕಂತ ಜಲ್ ನಮ್ಮ ಗೈಸ್ ದೆಕ್ಕಲಿಗೆ ತಿಳಿ ಇಂಚ ದೆಕ್ಕೊಂಡು ಬನ್ನಿ ಹಾಂ ಅಂಚೆ ತಿಕ್ಕದೆ ಕೊಡತ್ತೆ ತಿಕ್ಕದು ಈ ಬಲ್ಬಲಿ ಅಂಚ ಗಡ್ ಗರ್ಲ್ ಇಲ್ಲ ಗೈಸ್ ಇಂಚೆ ನಿಂಗಲ್ಲ ಸಾನ್ ಬಾಬಾ ಕೂಲ್ ದೆಕ್ಕರ ಮಸ್ತ್ ಸತಾಯಿಸಾಗಿರ್ತಾರೆ ಫೈನಲಿ ಕೆಲವರ ಬೆಟ್ಟಿದ್ದೀನಿ ಬಿಡತ್ತೆ ಸಾನು ಬಾತ್ರೂಮ್ ಎಂಚ ಬೆಟ್ಕೊರ್ಬಿನಮ್ಮ ದೇಹಕ್ಕೆ ಬಿಟ್ಕೊರ್ಬಿನಮ್ಮ ಹಾಂ ಅಂದೆ ಗೊತ್ತುಂಡ ಅದೇ ಪದ್ರ ಅನ್ಪುನನ್ ಅದೇ ಮಗ ಅದೇ ಜೈ ಫೈನಲಿ ಎಂಚಲ ಕೂಲ್ ದೆಕ್ಕದಾಂಡು ಇತ್ತೆ ಎಂಕ್ ದುನ್ನ ಆಪುಣಂದಾರ್ಲ ಪತ್ತೊಂದು ಇರ್ತದೆ ಎಂಗ್ ದುನ್ನ ಆಪುಣೊಂದು ಸೈಕಲ್ ಯಾರು ಯಾರು ಶಟಿಮಾನ್ ಅಲ್ಲಿ ಅಂಕಲ್ ನಾ ಸೈಕಲ್ದ ಸೀಟ್ ಕದೆದು ಬಾರ್ದಿ ರೀತಿ ಮಂಕಿನ ತಿಕ್ಕಾದ ನತೆ ಏರವು ಕದೆದು ಬಾರ್ದಿನ ಸೀಟ್ನ ಏರು ನಿಕುಲೆ ಮಂಡೇರಿ ಈರು ಹಾಂ ದಕ್ಷ ತೀರೆ ಕಳ್ಳಿ ಅಣ್ಣಗೆ ತರ್ಬಾರ್ದು ಅಂದ ಹಾಂ ಬಕ್ಕ ದಕ್ಷಾಣ್ಣ ತೂಪೇರು ವಿಡಿಯೋ ತೂಪೇರು ನೀರತ್ತದೆ ಇದೀನಿ ಬೊಕ್ಕೇರು ಮರ್ರೆ ಸಿಲೆಂಗಲ ಸಾನ್ ಬಾಬಾಗಿತ್ತೆ ಒಣಸ್ ಹರೆಗ್ ಶೋಕದ ತಿನ್ರವಂತಂಡ ಓಲ ಜಪ್ಪು ಜತೆ ಸಾನ್ಮಿ ಗಂಜಿ ಒಂಜಿ ತನ್ನ ಅಂಡತೆ ಹಾಂ ತಲೆ ಗಂಜಿಲ್ಲ ಮೀನು ಸಾರ್ಲ ಎತ್ತಂಡ ಎಂಕಲೆಲ್ಲ ಈ ಕಡೆ ಒಣಸ್ ಪೋಪುಣು ಅದೇ ಮಗ ಇಂಚದಲೆ ಕಳ್ಳಿ ಕಳ್ಳಿ ತಲೆ ಸನ ಇರ್ದಾಗ ಮಮ್ಮಂ ಪುರ ದಾಯ ತಿನ್ಪುಚಾರು ಬಜ್ಜಿಲೆ ಸಜ್ಜಿಗೆ ಪುರ ದಾಯ ತಿನ್ಪುಚಾರು ದಾಯಕ್ ತಿನ್ಪುಚಾರು ಇರ ಬಜ್ಜಿಲೆ ಸಜ್ಜಿಗೆ ಮಾತ ಗೈಸ್ ಫೈನಲಿ ಸ್ಕೂಲ್ಗೆ ಬಿದ್ದಾಡಿಯ ಹಂಗಲ್ಲ ಸಾನ್ ಬಾಬಾ ತಲೆ ಉದಾಸೀನದ ವಾಲೆ ಚೋಚಿದ ಐಡಿ ಕಾರ್ಡ್ ಜಿಮ್ ಒಂದಿಲ್ಲ ರತೆ ಸಾನು ಪೊಯ್ಯಾ ಪೊಯ್ ಮಕ್ಕಳೇ ಹಂಗಲ್ಲ ಸಾನ್ ಬಾಬಾದ ಸ್ಕೂಲ್ದ ಟಿಫಿನ್ ನಕ್ಲಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಸ್ಕೂಲ್ ಡೇ ಬರೋಂದಕಲ್ಲ ಅಂಚ ಅದು ಬ್ಯಾಗ್ ಪುರ ಕೊನೆಯರಿಜ್ಜಿ ಜಸ್ಟ್ ತಿನ್ಪಿನ ಐಟಮ್ಸ್ ಮಾತ್ರ ಕೊನೆಯರೆ ಬರೆಯರ ಪುರ ದಾಲೆಜ್ಜಿ ಅಂಚ ಅದು ಕಾಂಡೆ ಹಿಡ್ದು ಬೈ ಮುಟ್ಟಿ ಡ್ಯಾನ್ಸ್ ಅತ್ತೆ ಸಾನ್ವಿ ಪೊಯ್ ಗೈಸ್ ನಮಸ್ತೆ ಸೀದೊಂಚು ಟೆಂಪಲ್ ಪಾರಂಡು ಟೆಂಪಲ್ ಪೋದು ಸ್ಕೂಲಿಗೆ ಪೋಡು ಪೊಯ್ ಹಾಂ ನಮ್ಮ ಟೆಂಪಲ್ ಪೋಯರಂಡು ಪೊಯ್ ಬಲ್ಲಿ ನಕ್ಲಿ ಪ್ರೆಸೆಂಟ್ ಬತ್ತ ಟೆಂಪಲ್ಗೆ ಎಲ್ಲ ಸಾನ್ ಬಾಬಾ ಆಲ್ರೆಡಿ ದುಂಪು ಹೋದಾಂಡು
ಗುಡಿಯೇ ಒಂದು ಪರ ಒಂಥರ ಬುಲಿಪುನ್ ಈಗ ಬಾಬುಸಿ ಬುಲಿಪುಂತುಲಿ ಇದೇ ನಾಕ ಬುಲಿಪುನು ಚೆಕ್ ಗೈಸ್ ಪೋದ್ ಪುರ ಬತ್ತೆ ಸಾವಿನ ಬುಡ್ದು ಬತ್ತೆ ಇನ್ನು ಆ್ಯಕ್ಚುಲಿ ಲೇಟ್ ಆಂಡ್ ಪತ್ತೊಂಜರ ಟೀಚರ್ ಕೇಂದ್ರ ಓಲ್ಡ್ ಅರ್ನಿಕುಲ್ ಬಂದೆ ಅಂತೆ ಪೂಜೆ ಪುರ ಇತ್ತೇನೆ ಅಂಚೆ ಅದು ಒಂತಿಯ ಅರ್ಧೊಡೆ ಬತ್ತೇಜ ಸೊ ಇತ್ತೆ ಆಂಟಿ ಒಂಜಿ ಮನಾರ ಜಿಂಜ ಒಂದು ಲೇದ ತುಷ್ಪಾಗಿತ್ತು ಈಗ ಮನಾರ ಏನು ಚಾತನಂದು ರೆಡಿ ಗೈಸಲೆ ಡೋರ್ ಲಾಕ್ ಆತಂಗೆ ಒಂದು ಮನಾರ ಫುಲ್ ಮಿಕ್ಸ್ ಮಾಡ್ತೊಂದು ಇರ್ತದೆ ಸೊ ಪೆದ್ಮೆ ದಿನ ಮಲ್ಲ ಮಾಡ್ದೊಂದು ಬೇರೆ ಬೇನೆಗೆ ಅಂಚನೆ ಪೇರ್ ಜಾಸ್ತಿ ಹಾಕೊಂಡು ಬ್ರೆಸ್ಟ್ ಮಿಲ್ಕ್ ಜಾಸ್ತಿ ಹಾಕೊಂಡು ನಡೆದು ತುಡೆ ತೂವರೆನೆ ಬಾರಿ ಪೊರ್ಲುಂಡು ಚಿಪಿ ಚೀಪಿ ಹಾಕೊಂಡು ಖಾರ ಹಾಕೊಂಡು ಅದೇ ಆಂಟಿ ಎನ್ನ ಮಗಳಿಗಂತೂ ಮಸ್ತ್ ಇಷ್ಟ ಈ ಮನಾರ ಅಂಚನೆ ಮಸಾಲ ಪೌಡರ್ಲ ಪೂರ ರೆಡಿ ಉಂಡು ಫಿಶ್ ಫ್ರೈ ಆವಡು ಚಿಕನ್ ಮಸಾಲ ಆವಡು ಕಬಾಬ್ ಮಸಾಲ ರಸಮ್ ಮಸಾಲ ಸೊ ಪೂರೆಲ್ಲ ಅಂಚನೆ ಹೊಸತ್ ಪ್ರಾಡಕ್ಟ್ ಒಂಜಿ ಲಾಂಚ್ ಆತನ ನಮ್ಮ ಶುದ್ಧ ಅರಶಿನ ಸೊ ದಾಲ ಕೆಮಿಕಲ್ ಇಜ್ಜಿನೆಟ್ ಮಸ್ತ್ ಸ್ಮೆಲ್ ಎಲ್ಲ ಮಸ್ತ್ ಇಡ್ಡು ಒಂಜಿ ಪೊಡಿ ಮನ್ನಾಗ ಸ್ಮೆಲ್ ಬರ್ಪುಂಡತೆ ಭಯಂಕರ ಸ್ಮೆಲ್ ಬರ್ಪುಂಡವು ಭಾರಿ ಶೋಕೊಂಡು ಸೊ ಬೋಡ್ಡ ಬೈ ಮನ್ಪುಲಿಂದ ನಮ್ಮ ಮಾಮ್ಸ್ ಕಿಚನ್ ಹೊಸತ್ ಪ್ರಾಡಕ್ಟ್ ಅಂತು ಗೈಸ್ ನಮ್ಮನೆ ಮಾಮ್ಸ್ ಕಿಚನ್ ನೀರುಳ್ಳಿ ಮರ್ದ ಒಂದು ಕಷ್ಟಪಾಗಿತ್ತೆ ಗೈಸ್ ತುಲಿ ಮೂಲು ನೀರುಳ್ಳಿದ ಮರ್ದಿಗೆ ಕೊದ್ದೆ ಅರದೀತೇರು ಕೊತ್ತ ಬಂದು ಕೊದ್ದೆ ಅಂಗಂಡ್ರು ಅದೇ ಒಂದು ಈತ ನೀರು ನಾನು ಆಜಿದ್ದು ಲೇಹದೆಲ್ಲ ಕಾವಡು ಲೇಹದೆಲ್ಲ ಕಾಯ್ಬೇಕ ನಿಕ್ಲೆಗೆ ಅಂತ ತೋಚ್ಪಾಗುತ್ತೆ ತಾರೈದ ಪೇರಡು ನೀರುಳ್ಳಿನ ಬೇಯರದಿಟ್ಟಿರೋದು ಒಂದು ಪಾರೆ ಸೊ ಒಂದು ಫುಲ್ ಪ್ರಿಪೇರ್ ಆಡು ಬೊಕ್ಕ ತೋಚ್ಪಾವೆ ನಿಕ್ಲೆಗೆ ಎಂಚ ಬೈದನಂತ ಬಂದು ಯಾನಿತ್ತೆ ಸಾನ್ವಿನ್ ಸ್ಕೂಲ್ ಹಿಡ್ದು ಪಿರಲ ತೊಂಬರ್ರೆ ಬತ್ತೆ ಅಂಚದಂತ ಮೀನ್ದ ಮಾರ್ಕೆಟ್ ಹಿಡ್ದು ಪೋಡಿತ್ತಂಡು ಅದಕ್ಕೋಸ್ಕರ ಪೋಯ ಮೂಲು ಇಡೀ ಮೀನ್ದ ಮಾರ್ಕೆಟ್ ಸಾನ್ವಿನಲ್ಲಿ ಹವ ಇಡೀ ಬಲ್ತದ್ದು ಪತ್ತದು ಅಕಲ್ಡ ಪಾತಿರ್ದ ಪುರ ಅಕಲೆಲ್ಲ ಫ್ರೆಂಡ್ ಮಂತೊಂಡಲ್ಲ ಎಂಗಲ್ನ ಸಾನ್ ಬಾಬಾ ಗೈಸ್ತಲ್ಲ ಎಂಗಲ್ಲ ಸಾನ್ ಬಾಬಾ ಸ್ಕೂಲ್ ಹಿಡ್ದು ಬತ್ತೆ ಇರ್ತಲೆ ಹಾಯ್ ಮೇಡಮ್ ತುಲಿ ಮೇಡಮ್ ಇಂಚು ತುಲಿ ಮೇಡಮ್ ಸನ್ವಿ ಮೇಡಮ್ ದಾದಿ తెలుపు ನೀರು ದಾದಿ తెలుపు ನೀರು ದಾದೆ ಇರ್ ದಾನೆ ಬರ್ತೀನಿ ಡೆಗ್ ಮಾಮ್ಸ್ ಕಿಚನ್ಗೆ ದಾನೆ ಬರ್ತೀನಿ ಓ ಏನೇ ಕೊರಿಯರ್ ಓ ಸರ್ಕಸ್ ಉಂಟು ಏರ್ನ ಸರ್ಕಸೇ ಒಂಜಿ ಸಾಂಗ್ ಬನ್ನಿ ಇರೆಗೆಲ್ಲ ಸ್ಕೂಲ್ ಗೋ ಡ್ಯಾನ್ಸ್ ಅವು ವೀಲ್ಸ್ ಆನ್ ದ ಬಸ್ ಪಕ್ಕಡೆ ಎಕ್ಕ ಸಕತೆ ಜೋರು ತುಕ ಜೋರ್ ಕೇನು ತುಪ ತುಕ ಆಶಾ ನಕ್ಲಿಕ್ಕೆ ನೋಡು ಬನ್ನಿ ಕ್ಲಾಪ್ ಸನ್ವಿ ಕ್ಲಾಪ್ ಗುಡ್ ಗರ್ಲ್ ಪೋಕ್ರಿ ಮಲ್ಪರೆ ಬರ್ತೀರಿ ಡೇಗ ಪೋಕ್ರಿ ಮಲ್ಪರೆ ದಾದಕ್ಕೆ ನಂಬತ್ತೊಲಿರಿಡ ಎಲೆಲ್ಲ ಎಂಡಕ್ಕೆ ಎಂದು ಪೋಯಲ್ಲ ಎಂಡಕ್ಕೆ ಅಂತ ತುಲೆ ಎಂಗಲ್ಲ ಸಾನ್ ಬಾಬಾ ಬತ್ತಿಪೇಟೆಗೆ ಇಂಚೆನೆ ಮಾತೆರೆಗ್ಲ ಪೋಕ್ರಿ ಅದೇ ಆ ಸಾನ್ವಿ ಇಜ್ಜೊಳ್ಳೆ ಇಂಚ ಹಾಪುಂಡಿ ಆ ಶಂಟಿ ಒಕ್ಕೆಲ್ದ ಅಂತಿಲ್ಲ ಕವ್ವಿ ಒಂಜಿ ಸಾನ್ವಿ ಇಜ್ಜಂದೆ ಒಕ್ಕೆಲ್ದ ಅಂತಿಲ್ಲ ಕಾಪಿನಿ ಒಂಜಿ ವೇದಮ್ಮ ಇಜ್ಜಂದೆ ಒಕ್ಕೆಲ್ದ ಅಂತಿಲ್ಲ ಕಾಪಿನಿ ಎಂಕ್ಲೆ ಗತೆ ವೇದಮ್ಮ ರಡ್ಡು ಜನ ಈ ಬೋಡೆ ಪಾತ್ರ ಒಂದು ಉಪ್ಪು ನೆಕ ದಾಲ ಪಾತ್ರ ಒಂದು ಉಪ್ಪು ಅರತೆ ಅಂಚೆ ತುಲೆಂಕಲ್ಲ ವೇದಮ್ಮ ಇತ್ತೆ ಬಾಜನ್ ತೆಕ್ಕುನ ಬೇಲೆಡು ಬಿಸಿ ಆತೆ ಅತೆ ವೇದಮ್ಮ ಬೊಕ್ಕ ಅವು ಅಂದು ಮೊಲ್ಡ ಚೂರು ದೆಕ್ಕ ಓಡು ಸಾನ್ವಿಡ ಚೂರು ದೆಕ್ಕ ಓಡಿಯೇ ವೇದಮ್ಮ ಸಾನ್ವಿಡ ಚೂರು ದೆಕ್ಕ ಓಡು ಬಾಜನ ಅಂದೆ ಸಾನ್ವಿ ಅತ್ತೇನ ತಿನ್ಪಿ ನಾವು ಏನು ಪತ್ತ ಹತ್ತೀನಿ ಬಜಿಲ್ ಆಶಾ ಆಂಟಿ ಅವ್ರು ಬಜಿಲ್ದಲ್ಲ ಆಡ್ ಮಂತೊಂದ್ರಲ್ಲಿ ಇರ್ಬಿರ ಅವೇನು ಪತ್ತೊಂಬೈತಲ್ಲ ಅಲೆ ಖುಷಿ ಅಂದ ಅಲೆ ಮಲ್ಪು ಅಲೆ ಇದಲ್ಲ ಮಲ್ಪು ಹೊಡ್ದಲ್ಲ ಇತ್ತದ ಜೋಕುಲ್ ಮಲ್ಪೇರ ಮಲ್ಪೆ ಮಲ್ತೆರಡೆ ಅಲ್ಲ ಬಲ್ತೀನಲ್ಲಿ ಕತ್ತೊಂದು ಸರಿ ವೇದಮ್ಮ ಈರ್ನ ಡ್ಯೂಟಿ ಡೀರ್ ಬಿಸಿ ಆಲೆ ಜೈ ಅಂಗಡಿಗೆ ಪಾಡ್ರೆ ಪೂರ ಪ್ರಾಡಕ್ಟ್ಸ್ ಎಲ್ಲ ರೆಡಿ ಆತನ್ ಮಸಾಲಾ ಪೌಡರ್ ಎಕ್ಸ್ಕ್ಲೂಡ್ ಬೇಬಿ ಪೌಡರ್ ಅಂಗಡಿ ತಿಕ್ಕುಜಿ ಕಾರ್ನಾಡ್ ಹಿಡಿದು ಪತಿನ BC ರೋಡ್ ಮುಟ್ಟ ಓ ಶಾಪ್ ಹುಡ್ಕೇಂಡಾಡಲ್ಲ ಮಾಮ್ಸ್ ಕಿಚನ್ ದ ಪ್ರಾಡಕ್ಟ್ಸ್ ನಿಗುಲ್ ಕೇಂಡಾಡ ಅವಳು
ನಮ್ಮ ಮಾತ ಪ್ರಾಡಕ್ಟ್ಸ್లో ಉಂಡು. ಸೊ ಆಜಿ ಟೈಪ್ ಪ್ರಾಡಕ್ಟ್ಸ್ ಉಂಡು, ಚಿಕನ್ ಮಸಾಲ, ಕಬಾಬ್ ಮಸಾಲ, ಫಿಶ್ ಫ್ರೈ ಮಸಾಲ, ಫಿಶ್ ಮಸಾಲ ಈತ ಮಾತ ಪ್ರಾಡಕ್ಟ್ಸ್ ಉಂಡು. ಸೊ ಬೈ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್. ಈ ತೆನ್ಪನೊಂದು ಇಂಥ ವ್ಲಾಗ್ನ ಇಡೆಗೆ ಏನು ಮನ್ಪೆ ನೆಕ್ಸ್ಟ್ ವ್ಲಾಗ್ ಇಡ್ತೇಕ. ಸ್ಟೇ ಟ್ಯೂನ್, ಟಾಟಾ ಬಾಯ್.